ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಇಂಚೆಲ್ಲರು ಮಾತಾಡ್ಕೊಂಡು ನಾಡ್ದಾಗಲ್ ಮಾತಾದೇವನ್ನೊಂದು 2,000 ಅಂದೇನು ಸೌತಾಪ್ರಿ ಗಡ ಬಾರಿ ಬರ್ಸಮ ಇಲ್ಲ ಇಂಚ ಆತಂಡು ಅಲ್ಲಿ ರೂಮ್ದಲ್ಲಿ ಸ್ವಲ್ಪ ನೀರು ಜಿಂಜಿದ್ದು ಬರ್ರೆಲ್ಲ ಅಬ್ಜಿ ಪೋರೆಲ್ಲ ಅಬ್ಜಿ ಅಂಚ ಆತ ಇಲ್ಲಿ ಅಂಕಲ್ ನಾವು ಕಾಂಪ್ಲೆಕ್ಸ್ ಪೂರ ನೀರು ಜಿಂಜಿದ್ದು ಪೋಪಿನ ಹೆಂಚೈತೆ ಹಿಂಗೆ ರೌಂಡ್ ಅದು ಹೋಗೋದು. ಸ್ವೀಟ್ದ ಆರ್ಡರ್ ಉಂಟು. ಅಂಜೀರ್ ಬರ್ಫಿ ಮಾಲ್ ತಂದಿಲ್ಲೇ ಅಂಕಲ್ನ ಹಲ್ವಾ ಶೆಫ್. ಅಂಜೀರ್ ಬರ್ಫಿ ರೆಡಿ ಅಂಡ್ ಎರಡು ಬಕ್ಕ ಲಡ್ಡು, ಕೊಕೊನಟ್ ಲಡ್ಡು, ಮೋತಿಚೂರ್ ಲಡ್ಡು, ಅಂಜೀರ್ ಬರ್ಫಿ. ಅವೆರಡು ಬಕ್ಕ ಅಂಜೀರ್ ಲಡ್ಡು ಮಾಲ್ ತಂದಿಲ್ಲೇರೆ. ಮಾವ ಲಡ್ಡು, ಮೋತಿಚೂರ್ ಲಡ್ಡು, ಕೊಕೊನಟ್ ಲಡ್ಡು, ಅಂಜೀರ್ ಬರ್ಫಿ, ಒಂದು ಅಂಜೀರ್ ಲಡ್ಡು ಒಂದೇನು ಪ್ಯಾಕ್ ಮಾಡ್ತೆ ಕೊರಂಡ ಸೈಡ್ ಫ್ರೆಂಡ್ಸ್ ಗುಲಾಬ್ ಜಾಮೂನ್ ಮಾಡ್ಕೊಂಡ ಗುಲಾಬ್ ಜಾಮೂನ್ ರೆಡಿ ಆಗಿ ಎರಡು ಪಕ್ಕ ಗಾಜರ ಹಲ್ವ ರೆಡಿ ಅಂದರೆ ಕೇಸರಿ ಬಾತ್, ಸೀರಾ, ಸಮೋಸ ಮಲ್ತಂದಲ್ಲ ಸ್ವಲ್ಪ ಸಮೋಸಲ್ಲ ಆಲ್ಮೋಸ್ಟ್ ಸ್ಟ್ಯಾಂಡ್ ಪೂರ ಪಾರ್ಟಿಗೆ ಬ್ರ್ಯಾಂಚಿಗೆ ಮಾತ್ರ ವೆದರ್ ಪಂಡ ಇಂಚ ಸೀಮಾ ಗಾಳಿ ಬೀಸೋಣ ಅಂಚೆನೈತೆ. ನೆಕ್ಸ್ಟ್ ಡೇ ಲಾಗನೈತೆ ಕಂಟಿನ್ಯೂ ಮಲ್ತೊಂದಿಲ್ಲೇ ಗುಲಾಬಿ ಪೂರಲೆ ಇತ್ತಲ್ಲ ಆಯ್ತು ಹಾರಾಳ್ತಾನೆ. ಗುಲಾಬಿ ತೊಲೆ ಕೆಂಪು ಗುಲಾಬಿ ಎರಡು ಪಕ್ಕ ಇಂಚಿಡ ಪಿಂಕ್ ಗುಲಾಬಿ ರಾಶಿ ರಾಶಿ ಆತನ ಗುಲಾಬಿ ತೊಲೆ ಜನ ಇಂಚಿಡ ಮಂಜಲ್ ಗುಲಾಬಿ ಲೈಟ್ ವೈಟ್ ಪಿಂಕ್ ಪಕ್ಕೊಂಜಿ ಒಂದೊಂಜಿ ಆಗ್ತದೆ ಗುಲಾಬಿ. ಮಲ್ಲಿಗೆ ಲೆಕ್ಕನೆ ಹಣ ಮಲ್ಲಿಗೆ ಎತ್ತು, ಒಂದು ಮಲ್ಲಿಗೆ ಲೆಕ್ಕನೆ ಹಣ ಮಲ್ಲಿಗೆ ಎತ್ತು. ಮುಳಂಜಿ ಗುಲಾಬಿ, ನಂಜನ ಮಂದ ಗುಲಾಬಿ, ನಂಜನ ಮಂದ ಗುಲಾಬಿ. ಒಂದು ಶೋರೂಮ್ ಮಲ್ಪದಲ್ಲಿ ಗುಲಾಬಿ ಗಾಡಿದ ಶೋರೂಮ್ ಮಲ್ತಡು ಬಸದಿನ ಅಡೆ ಮುಟ್ಟ ಮಲ್ಪದಲ್ಲಿ ಮಲ್ಪಲ ಬೊಲ್ದು ಗುಲಾಬಿ ಒಂತೆ ಆತಿಚ್ಚಿ ಸ್ವಲ್ಪ ಲ್ಯಾಂಪ್ ಕಟ್ ಮಲ್ತೊಂದಿದ್ದೆ, ಆಸ್ಟ್ರೇಲಿಯನ್ ಲ್ಯಾಂಪ್. ಮುನ್ನೂರು kg ಉಂಟು ಇಂಜಿನ